ಹಾಯ್ ಲವ್ಬರ್ಡ್ಸ್ ಫ್ಯಾಮಿಲಿ ಗೈಸ್ ಗುಡ್ ಮಾರ್ನಿಂಗ್ ಮಾತರೆಗ್ಲ ನೀ ದೀಪಾವಳಿದ ದುಮ್ನಾನಿ ನರಕ ಚತುರ್ದಶಿದ ವೀಡಿಯೋ ನಿಕಲು ತುಯ್ಯಾರು ಅಂಚನೆ ನೀ ದೀಪಾವಳಿದ ಪ್ರಿಪರೇಷನ್ ಒಂಜಿ ವೀಡಿಯೋ ಮನ್ಪುಗ ಎನ್ನದೆ ನಮ್ಮನೆಲ್ಲ ಎಂಚ ಪೂರ ಒಂಜಿ ಪ್ರಿಪೇರ್ ಆಪೇರು ದೀಪಾವಳಿದ ಪಗ ಪಂದು ಆ ವೀಡಿಯೋ ನಿಕಲೊಟ್ಟಿಗೆ ನೀ ಶೇರ್ ಮನ್ಪುಗ ಎನ್ನದೆ ಅಂಚನೆ ಗೈಸ್ ತೂಕ ದೀಪಾವಳಿ ಎಂಗ್ಲು ಎಂಚ ಪೂರ ಡೆಕೋರೇಷನ್ಸ್ ಮನ್ಪುವ ನೆಕ್ಸ್ಟ್ ಫುಲ್ ವೀಡಿಯೋ ನಿಕ್ಲೆಗ್ ನೆಕ್ಸ್ಟ್ ದೀಪಾವಳಿ ದಾನಿದ ತಿಕ್ಕೊಂಡು ಕೊಡೊಂಜಿ ವೀಡಿಯೋ ಮನ್ಪೆ ದೀಪಾವಳಿದ ದಿನತ್ತಾನಿದ ವೀಡಿಯೋ ಅಂಚನೆ ತೂಕ ಗೈಸ್ ಇತ್ತ ಒಂಜಿ ಪ್ರಿಪರೇಷನ್ ಒಂಜಿ ರಪ ರಪ ಮನ್ಪುಗ ಮಸ್ತುಂಡು ಮನ್ಪರೆ ಗಾಯ್ಸ್ ಮುಲ್ತುಲೆ ನಮ್ಮ ಆಯ್ತ ಗೂಡು ದೀಪ ದಿಕ್ಕವರೆಗೋಸ್ಕರ ನಮಕೊಂಜಿ ಸಾಕೆಟ್ ಬೋರ್ಡ್ ಅತೆ ಐಕೋಸ್ಕರ ಪಪ್ಪ ಆಯ್ತ ಕನೆಕ್ಷನ್ ಅನ್ನು ಪೂರ ಮುಲು ಮಂತೊಂದುಲ್ಲೇರು ತುಲೆ ಒಂಜಿ ವೈಯರ್ ಪತ್ತೊಂದು ಫುಲ್ಲು ಕಿನ್ನ ಸ್ಕ್ರೂ ಡ್ರೈವರ್ ಬೋರ್ಡ್ ಗ್ಯಾರೆಗೊಂಜಿ ಗಾಯ್ಸ್ ತುಲೆ ಈ ಸತ್ತಿಲ್ಲ ಸೇಮ್ ಗೂಡು ದೀಪ ಲಾಸ್ಟ್ ಟೈಮ್ ಇತ್ತಿಲ್ಲ ಕನೆ ಒಂಚೂರು ಡಿಸೈನ್ ಚೇಂಜ್ ಉಂಡ ಅಂದು ಒಂದು ಒಂದು ನಮ್ಮನ ದೊಡ್ಡಾಗ ತಿರ್ತಿಲ್ಲಾಗ ಒಂಜಿ ಗೂಡು ದೀಪ ಆ್ಯಕ್ಚುಲಿ ಗೂಡು ದೀಪ ಒಂದೇ ಆಯ್ತಮ್ಮ ಈ ಬೇತೆ ಪೂರಕ್ಕೆ ಇಂಚ ಪೂರ ಕನಪಿರುತ್ತೆ ಆ್ಯಕ್ಚುಲಿ ಅವತ್ತು ಒಂದು ಗೂಡು ದೀಪ ಪಂಡ ನಿಜವಾದ ಒಂದೇ ಗೂಡು ದೀಪ ದುಂಬುದಾಕಲು ದಾದು ಮಂತೊಂತೀನಿ ಅಂತೀನಿ ಬೇಗಡೇಡು ಮಂತೊಂತೀನಿ ಹಾಂ ದುಂಬುದಾಕಲು ಇಲ್ಲಾಡೆ ಮಲ್ತೊಂತೇರಿಗೆ ಇತ್ತದಾಕಲಿ ಮುತ್ತೊತ್ತಿಜ್ಜು ಮಲ್ಪರು ಅಂಚ ಧನುಷರ ಎಂಚ ಈ ಸತಿ ಕಟ್ಟದಾವ ಹೆಜ್ಜಿ ಹೌದಾ ಕಟ್ರೆ ಹೌದಾ ಹೆಚ್ಚಿನ ವಸ್ತುವೆ ಗಾಯ್ಸ್ ಇತ್ತೆ ಒಂಜಿ ಈ ದೀಪಾವಳಿದ ಪ್ರಿಪರೇಷನ್ ನಡುಟು ಒಂಚೂರು ದೇವಸ್ಥಾನ ಪೋಡ್ ಬಂದುಂಡು ದೇಪಂಡ ಕೋಡೆ ಒಂಜಿ ಗ್ರಹಣ ಐಕೋಸ್ಕರ ಕೋಡೆ ಟೆಂಪಲ್ಗೆ ಬರೋ ಪೋರೆ ಆಯ್ಜಿ ಐಕೋಸ್ಕರ ಐತೆ ಒಂಜಿ ಎಣ್ಣೆ ತೊರೆತದ ಪಾಡ್ನ ಒಂಜಿ ವೀಡಿಯೋ ತುಯ್ಯಾರ ನಿಕುಲು ಇದು ಪೋದ್ ದೇವಸ್ಥಾನಕ್ಕೆ ಒಂಜಿ ಪೋದ್ ದೀದ್ ಬರ್ರೆಂಡು ಎಣ್ಣೆನು ಅಂಚ ಎನ್ನ ಹಬ್ಬಿ ಜಾನ್ಲ ಬತ್ತೇರು ಇಲ್ಲ ತಂಪೋರೆ ಆ್ಯಕ್ಚುಲಿ ಪಪ್ಪನಟ್ಟು ಪಪ್ಪನ ಇಟ್ಟಿರ್ತೀನಿ ಪಪ್ಪ ಬೈಜೇರು ಅಂಚ ಅದು ಹಬ್ಬಿ ಜಾನ್ ಬತ್ತೇರು ಒಂಜಿ ಮಿಡ್ಲಿಡ್ ಸೊ ಈ ಮಸ್ತ್ ಸಮಯ ಆಡತ್ತೆ ತೆಂಕುಲು ಇಂಚ ಪೋವಂದೆ ಅದಕ್ಕೋಸ್ಕರ ಎನ್ಯ ನೆತ್ತ ಲಾಗ್ ಮನ್ಪುಗ ಬಂದು ಗಾಯ್ಸಿ ತೆಂಕುಲು ಹೋಗಿ ದೇವಸ್ಥಾನ ಪೋಪ ಅಂದಿಕಲ್ನೊಟ್ಟಿಗೆ ಶೇರ್ ಮನ್ಪೋ ಸೊ ಪೋಪಿನ ವೇಲ ಒಂಚೂರು ತೋಜಾವ ನಿಕ್ಲೆಗ್ ಸೊ ನನ್ನ ಟೆಂಪಲ್ಡ್ ತಿಕ್ಕಗ
ಇತ್ತಂಜಿ ಕುಕ್ಕು ತಪ್ಪುದ ಮರ ಎಂಕ್ಲೆಗ್ ತೋಜಿಂಡು ಆಯ್ತು ಎಂಕುಲು ಪೋಂದಿಲ್ಲ ಒಂಜಿ ಕುಕ್ಕು ತಪ್ಪುದ ಒಂಜಿ ಗಿಡದ ತೊಂಬರ್ರೆ ನಮ್ಮನ್ನ ಆಲ್ರೆಡಿ 2 ಜನ ಅಸಿಸ್ಟೆಂಟ್ ನಕುಲು ದುಂಪು ಪೋತಿರ್ತುಲೆ ಮುಲು 1 ಜನ ಕತ್ತಿ ಬತ್ತೊಂದು ಪಿತಾಡ್ದೇರು ನನ್ನ ಜನ ಮೊಬೈಲ್ ಬತ್ತೊಂದು ಮೂಲು ಮೊಬೈಲ್ ದಿ ಒಂದುಂಡು ತುಲೆ ಎಕ್ಕುಣೆ ಜಯ ಮೇಡಮ್ ಎಕ್ಕುಣ ಕುಕ್ಕು ತಪ್ಪು ಪೂರ ಕಟ್ಟದಾಂಡು ನಾನೈತೆ ಒಂಜಿ ಪುಗ್ಗ ಉರುಪುನ ಕಾರ್ಯಕ್ರಮ ಪೂರ ಜೋಕುಲು ಪೂರ ಒಟ್ಟಾತ ಇರ್ತುಲೆ ಒಂಜಿ ಎಂಕೊಂಜಿ ಬಾರಿ ಕ್ರೇಜ್ ಉಂದು ದುಂಬುಡು ದಿಂಚಿಲ ಒಂಜಿ ಪುಗ್ಗ ಕಟ್ಟುನ ಪೂರ ಅಂಚ ತೂಕೊಂಜಿ ರಪರಪ್ಪ ಪುಗ್ಗನ್ ಪೂರ ಕಟ್ಟ ತುಲ ಪಾಡೊಂದುಲ್ಲ ಎಂಕುಲು ಬೊಕ ಫುಲ್ ಒಂಜಿ ಪುಗ್ಗ ಉಡ್ತುದಾಯ್ ಬೊಕ ಇಗ್ಲೆಗ್ ತೋಜಾವ್ಯಾನ್ ಗಾಯ್ಸ್ ತುಲೆ ಎಂಕುಲು ಫುಲ್ ಡೆಕೋರೇಷನ್ ದ ಬೇಲುಡಿತ್ತಂಡ ಅಜ್ಜಿಲ ಪುಲ್ಲಿಲ್ಲ ತುಲೆ ಕುಲ್ದಿನ ಮೂಲು ಶೋಕುಡು ಅಜ್ಜಿ ಬಾ ಪುಲ್ಲಿನ ಲಾಯ್ಕಡು ಮಾನ ಒಂದುಲ್ಲೇರು ಇದನ್ನ ಬುಲಿಪೋಲು ಇದನ್ನ ಎಂಕ್ ಅಂದಿಗೆ ವಂಡಲು ಇದನ್ನ ಎಂಕ್ ಇದನ್ನ ಆಪುಜಿ ಬೇಲೆ ಅಲ್ಪರಕ್ಕೋಸ್ಕರ ಅಮ್ಮ ಪೂರ ಪತ್ತು ಕುಲ್ದೇರು ಅಂಚ ಗಾಯ್ಸ್ ಎಂಕುಲು ಒಂಜಿ ಮೇಡ ಪುಗ್ಗ ಬತ್ತೊಂಬರ್ರೆ ಅಂತೀನಿ ಓಲೋಲು ಎಂಚಿನ ಮಾರ ಒಂದು ವಾರ ಮನೆ ಪುಗ್ಗ ತಿಕ್ಕೊಂಬರ್ಪಿನ್ ಬಿ ಗಾಯ್ಸ್ ತುಲೆ ಒಂಜಿ ಅಮ್ಮೆರ ಒಂಜಿ ಎಂದದ ಬತ್ತೇರ ಒಂಜಿ ಕೋರಿನ ಅಲ್ಲಲ್ಲಲ್ಲಲ್ಲ ಒಂದುಲ್ಲ ಲೈಫ್ ಉಂಡು ಬಾರಿ ಶೋಕುಡು ನಮ್ಮ ಕೋರಿ ಅವು ಒಂದು ಬೇತಕಲ್ಲ ಕೋರಿಯಾ ಕೇರ್ದಬಾರ್ದು ಒಂದು ಕಾದನ್ ಒಂದು ವಿನ್ನರ್ ಒಂದು ಲೂಸರ್ ಅಲ್ದ ಪಕ್ಕ ಒಂದು ಓನರ್ ಒಂದು ಬಂಟೆನಾ ದೀಪಾವಳಿಗೆ ಗೌಜಿ ಮಲ್ಪೋರಮ್ಮ ಜೈ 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 ಒಂಜಿ ಕಾದ್ರು ಒಂಜಿ ಬೋಡು ಎಸ್ ಒಂದು ದೆಕ್ಕದೀಡು ದೀಪಿಲ ಪೂರ ನಾನು ನುಂಗುದ್ಲಾಂಡ್ ನನ್ನತ್ತೆ ಎಲ್ಲೆಗ್ ದೀ ಓಡತೆ ಅದಕ್ಕೋಸ್ಕರ ಒಂಜಿ ರಪ ದೀಕ ಒಂಜಿ ಇಂದೆಟ್ಟು ದೀಪಿಲ ರೆಡಿ ಆಂಡ್ ಕ್ಲೀನ್ ಆಂಡ್ ಗೈಸ್ ಈ ದೀಪಾವಳಿ ಪ್ರಿಪರೇಷನ್ ವೀಡಿಯೋ ತೂಯರತ್ತೆ ನಿಕ್ಲಿಗೆ ಈ ವಿಡಿಯೋ ತೂದು ಇಷ್ಟ ಆದಿತ್ತಿಂದ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತು ಜಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲೆ ಅಂಚನೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪ್ಲೆ ನಾನು ನೆಕ್ಸ್ಟ್ ದೀಪಾವಳಿದ ವಿಡಿಯೋ ನೆಕ್ಸ್ಟ್ ಬರ್ರೆಂಡು ಅತನೆಟ ಸ್ಟೇ ಟ್ಯೂನ್ ಗೈಸ್ ನಾನು ನೆಕ್ಸ್ಟ್ ಅಲ್ಲಿ ಆಗಿರ್ತಿಕ್ವೆ ಅತನೆಟ ಟಟಾ ಬಾಯ್